ನಮಸ್ಕಾರ ತುಳು ವಾರ್ತೆಗೆ ಸ್ವಾಗತ ಯಾನ ಗುರುಪ್ರಸಾದ್ ಸುರುಕು ಸುದ್ದಿ ತೀರ್ಲು ಕುಟ್ಲ ಗೋಡೆಲೆಗು ಬಣ್ಣದ ಐತ ಚಿತ್ರಪಟಕುಲು ತೆಲುಪುವ ತೈತ ಎದು ಬೊಕ್ಕ ಗುವೆಲ್ದ ಲಡಾಯಿ ಹಟ್ಟಿ ಅಂಗಡಿಡು ಕುಡಲಕ್ಕಿ ಬೆಚ್ಚ ದನಿ ಗುಂಪು ದಕ್ಕಲು ಹಾಕಿನ ಪೆಟ್ಟು ಡ್ರೈವರ್ ಪುನಃ 8 ಜನ ಸೆರೆಕು ಜನಕುಲ್ನ ಮನಸ್ಸಿಗೆ ಸಂತೋಷ ಕೊರ್ಪಿಲಕ ಕುಡ್ಲದ ಮಾತಾ ಗೋಡಲೆನು ಬಣ್ಣ ಬಣ್ಣದ ಚಿತ್ರಪಟ ಬುಡ್ಪಾದು ಐತ ಮಲ್ಪರೆಗೆ ಕುಡ್ಲದ ಮಹಾನಗರ ಪಾಲಿಕೆ ತೀರ್ಮಾನ ಮಲ್ದಂಡು ಕುಡ್ಲ ಮಹಾನಗರ ಪಾಲಿಕೆ ಯೂನಿಟೆಡ್ ಕರ್ನಾಟಕ ಬ್ಯಾಂಕ್ ಜೊತೆಟ್ಟು ಒಪ್ಪಂದ ಒಂಜಕ್ಕೂ ಸೈನ್ ಪಾಡ್ದು ಕಂಪನ್ಕಟ್ಟೆ ತಲ್ಪ ಗೋಡೆ ಚಿತ್ರ ಬುಡ್ಪ ಉದಿಪನದ ಬಣ್ಣ ಪೂಜು ಕಜ್ಜ ಅಂಗಾರೆ ಕಾಂಡೆ ಸುರುವಾಂಡ್ ಬ್ಯಾಂಕ್ದ ಎಂಡಿ ಜಯರಾಮ್ ಭಟ್ ಪಾಲಿಕೆದ ಕಮಿಷನರ್ ಡಾಕ್ಟರ್ ಹರೀಶ್ ಕುಮಾರ್ ಜೊತೆಟ್ಟು ಈ ಬಣ್ಣಗಾರಿಕೆಗೆ ಕೈಕೂಡಾಯರು ಕುಡ್ಲ ಗೋಡೆಲು ಪೊರ್ಲು ಅರ್ಲೋಡುಂದಾಂಡ ಗೋಡೆ ಪೂರ ಬಣ್ಣದ ಪಟಕುಲು ಲಕದು ತೋಜೋಡೊಂದು ಆರ್ಪಂಡೇರು ಮುಂದೆಕ್ಕು ದುಂಬು ಬೆಂಗಳೂರದ ಗೋಡೆ ಪೂರ ಬಣ್ಣದ ಚಿತ್ರ ಅರ್ಲದಿತ್ತ ಆಂಡ ಗುಟ್ಕ ತಿಂದದು ಉಬ್ಬಿನಕಲ್ನ ಕಾಟಗು ಐಟು ಮಸ್ತ್ ತಿಕ್ಕದ ಡಾಕ್ಟರ್ ಹರೀಶ್ ಕುಮಾರ್ ಪಾತೇರ್ದು ಊರು ಪೊರ್ಲು ಮಲ್ಪುನು ಪಂಡ ಊರ್ದಕ್ಲೆ ಮಸ್ತ್ ಜನ ಐಕು ಬೆರಿಸಾಯ ಕೊರ್ಪುಜೇರು ಅವೇನು ಮೀರ್ದು ಕುಡ್ಲ ಮಹಾನಗರ ಪಾಲಿಕೆ ಕುಡ್ಲ ಪೊರ್ಲು ಮಲ್ಪುನ ಗಟ್ಟಿ ತೀರ್ಮಾನವನ್ನು ಮಲ್ದುನೊಂದು ಪಂಡೇರು ಗೋಡೆ ನಿಲ್ಕೆ ಎಂಚಿನವೇನೋ ಪತ್ತಾವನೇನು ತಳಪೆರೆ ಈ ಚಿತ್ರ ಪೊರ್ಲು ಸಾಯೋಗಾಪನೊಂದು ಆರು ತೆರಿಪಾಯರು 850 ಚದರಡಿ ಗೋಡೆ ನಿಲಿಕೆ ಬಣ್ಣ ಜಿಂಜಾವನ ಖರ್ಚು ಕರ್ನಾಟಕ ಬ್ಯಾಂಕ್ ತುಂಬುದನು ಎಎಸ್ಆರ್ಪಿ ಪೊಂಜೆ ಸರ್ಕಾರಿ ಕಾಲೇಜು ಹಾಸ್ಟೆಲ್ PVS ಸರ್ಕಲ್ ವೆಣ್ಲಕ್ ಆಸ್ಪತ್ರೆದ ಒಂಜಿ ಭಾಗ ಯೂನಿವರ್ಸಿಟಿ ಕಾಲೇಜಿದ ಪಾಗಾರ ಈ ಜಾಗಡುಪ್ಪು ಗೋಡೆಲು ಮಾತ ಸುರುಕು ಚಿತ್ರ ಪುದೆತಂಟಗಳು ಚಿತ್ರ ಬುಡ್ಪವನಕಲಾಯಿ ಹರೀಶ್ ಮರ್ನೆ ಹರೀಶ್ ಕುಡಿಯಲ್ಬಾಯ್ ದಿನೇಶ್ ವಲ್ಲ ಮುಕುಲ್ ಮಾತ ಚಿತ್ರ ಬುಡ್ಪಾಯರಗುಳ್ಳೆ ಕುಂದಾಪುರ ತಾಲೂಕದ ಹಟ್ಟಿ ಅಂಗಡದ ಒಂಜಿ ಉಗ್ಗೆಲ್ದ ನೀರಿಗೂ ದುಂಬೂರು ಜಿಂಚಲ ಇತ್ತಿ ಲಡಾಯಿ ಕೆದುತ್ತ ತಕರಾರ್ದೊಟ್ಟುಗೂ ಸೇರ್ದು ರಡ್ಡು ವಾರೋಡ್ದಿಂಚ ಬೆಚ್ಚಪುಗೆ ಊರು ಪರಾಡ್ದಂಡು ಹಟ್ಟಿ ಅಂಗಡದ ಜನ ನೀರು ಲಡಾಯಿಡ್ ದುಂಬೆ ರಡ್ಡಾದು ಉಡೆದು ಉಂತದೇರು ಕೆಲವರು ಕೆದು ಕುಡ ಸುರು ಆವಡು ಪಂಡೆರಡ ಬಕ್ಕ ಕೆಲವರು ಬ್ಯಾತೆ ಗುವೆಲ್ ಬೋಡು ಪನೊಂದುಲೇರು ರಡ್ಡು ವಾರೋಡ್ದಿಂಚಿ ಏರಿ ಈ ಬೆಚ್ಚ ಕಡೆಗೆ ಉಗ್ಗೆಲ್ ಕೇನು ನಕಲು ಪಂಚಾಯತ್ ಕಚೇರಿಗೂ ಪಾಡೆ ಬೀಗ ಪಾಡು ಕೂಕುಗು ಮಲ್ಪು ನಡೆಗೆ ಮುಟ್ಟ ಏರಟು ಕೆದು ತಲ್ಪ ಕುಡಂಜಿ ಗುಂಪು ಕೂಸರ ಕೊರಟು ಕಡೆಗೆ ಒಡಿಪು ಜಿಲ್ಲಾಧಿಕಾರಿ ಬತ್ತದು ತೂದು ಪಾತಿರಿಯರು ಸಬ್ ಇನ್ಸ್ಪೆಕ್ಟರ್ ಜಯರಾಮ್ ದೇವೇಗೌಡರು ಪೊಲೀಸರೊಟ್ಟಿಗೆ ಬತ್ತದು ಪಾತ್ರೆಗತ ನಡಪಾಯರು ಗಲಾಟೆ ಜೋರಾಯಿ ಬಕ್ಕ ಸಬ್ ಡಿವಿಷನಲ್ ಆಫೀಸರ್ ಯೋಗೇಶ್ವರ್ ಪೊಲೀಸ್ ಡೆಪ್ಯೂಟಿ ಸೂಪರ್ಡೆಂಟ್ ಯಶೋಧ ವೆಂಟಗೋಡಿ ರೆವಿನ್ಯೂ ಆಫೀಸ್ ತಕಲು ಹೆಚ್ಚಿಗೆ ಪೊಲೀಸ್ ತಕಲನೊಟ್ಟಿಗೆ ಬತ್ತದು ಬಿಗುವಂತೆ ಕಡಿಮೆ ಮಲ್ಪಾಯರು ಪಾತ್ರೆಕತೆ ಹಿಡಿದ ಬಕ್ಕ ಪಂಚಾಯತ್ ಆಫೀಸ್ಗೆ ಪಾರದಿ ಬೀಗ ಬೊಕ್ಕ ಮುತ್ತುಗೆ ದೆತ್ತೇರು ಗ್ರಾಮ ಪಂಚಾಯತ್ ಮೆಂಬರ್ ನಕಲಾಯಿ ಮುತ್ತಯ್ಯ ಕನ್ಯಾಣ ಪ್ರಭಾಕರ್ ಶೆಟ್ಟಿ ತೋಟಬೈಲ್ ಸಂತೋಷ್ ಶೆಟ್ಟಿ ಶ್ರೀನಿವಾಸ್ ಗಾಣಿಗ ಅಶೋಕ್ ದೇವಾಡಿಗ ಕೂಕುಗುಡು ದುಂಬುಡುತ್ತೇರು ಕೆದು ತಲ್ಪ ಕುಲ್ದಿನಕಲು ಒಂದು ಕೆಲವರು ತನ್ಕುಲೆ ಮೂಂಕುದ ಸರ್ತಗು ಮಲ್ದಿ ತೀರ್ಮಾನಂದದು ದೂರಿಗೆ ಕೆದು ಮಸ್ತ್ ಆಲಾದಿತ್ತನು ಅವೇನು ರಿಪೇರಿ ಮಲ್ಪಂದೆ ಪಂಚಾಯತ್ ಕೆದುತ ಬರಿಟ್ಟು ಉಗ್ಗೆಲ್ ತೋಡೆರೆ ತಯಾರಾತನು ಆಂಡ ಬತ್ತಿ JCBನು ಅಲ್ಪದಕಲು ಗಿಡದೇರು ಕೆದು ತಲ್ಪ ಇತ್ತೇನೆ ರಡ್ಡು ಗುವೆಲು ಪರ್ಪಿ ನೀರಿಗೆ ತೋಡ್ದೇರು ನನೊಂಜಿ ತೋಡುಂಡ ತಿರ್ತ ಕಂಡೊಲೆ ಬೆನ್ನಿಗೂ ಚೂರ್ಲ ನೀರು ತಿಕ್ಕಂದು ಇಂಪಿನವು ಕೆದು ಆದಿಲೆ ಕೋಪ ಪಾತ್ರೆಕತದ ನಡುಟು ಬೆಚ್ಚ ನನಲ ತಗ್ಗುದಜಿ ದುಂಬುಗು ತೂಲೆ ದನಿ ಗುಂಪು ದಕ್ಕಲು ಹಾಕಿನ ಪೆಟ್ಟು ಡ್ರೈವರ್ ಪುನಃ 8 ಜನ ಸೆರೆಕು